ನಮಸ್ಕಾರ ಬಂಧುಲೆ, ಸ್ಟಾರ್ ತುಳುನಾಡು ಚಾನಲ್ಗೆ ಸ್ವಾಗತ. ಬಂಧುಲೆ, ನಮ್ಮ ತುಳುನಾಡು ಅವ್ವೇತೋ ಕಾರ್ಣಿಕದ ದೇವಸ್ಥಾನ ಆವಡು ದೈವಸ್ಥಾನಲು ಉಲ್ಲ ಅಂಚನೆ ಬಂಧುಲೆ. ಅಂಚಿತ್ತಿನ ಒಂಜಿ ದೇವಸ್ಥಾನಡು ಆರಿಕೋಡಿ ಚಾಮುಂಡೇಶ್ವರಿ ದೇವರನ ದೇವಸ್ಥಾನದ ಬಗ್ಗೆ ಒಂತೆ ತೆರಿಯೋಣಗ. ಸುಮಾರು ಜನಕುಲೆನ ಸಮಸ್ಯೆಲೆಗೆ ಪರಿಹಾರ ಕೊರನಂಚಿತ್ತಿನ ಈ ದೇವಸ್ಥಾನ ಇಪ್ಪುನ ದಕ್ಷಿಣ ಕನ್ನಡ ಜಿಲ್ಲೆದ ಬೆಳ್ತಂಗಡಿ ತಾಲೂಕುದ ಬೆಲಲು ಪನ್ಪುನ ಗ್ರಾಮಡು ಈ ದೇವಸ್ಥಾನ ಉಂಟು. ಅಂಚನೆ ಬಂಧುಲೆ, ಮುಲ್ಪ ಅಪ್ಪೆನ ಆರಾಧನೆ ಇನ್ನಿ ಕೋಡೆಡ್ದು ಆರಾಧನೆ ಮಲ್ತೊಂದಿತ್ತನ ಅತ್ತಿಗೆ ಇಂದು ಸುಮಾರು 80 ವರ್ಷದ ದುಂಬೆ ಅಲ್ಪ ಅಪ್ಪೆನ ನೆಲೆ ಇತ್ತಂಡು ಪನ್ಪುನವು ಅಷ್ಟಮಂಗಲಡು ತೋಜಿದು ಬತ್ತದನಿಗೆ ಇಂದು ಒಂಜಿ ಬಲ್ಲಾಲ ಅರಸೆರ್ ನಗ್ಲೆ ಇಪ್ಪುನ ಪೊರ್ತುಡು ಬಲ್ಲಾಲ ಅರಸೆರ್ ನಗ್ಲೆನ ರಕ್ಷಣೆಗೆ ಬೋಡಾತ್ ಐನು ಅಪಗ ನಂಬೊಂದು ಇತ್ತೇರಿಗೆ. ಅಂಚನೆ ಈ ಚಾಮುಂಡೇಶ್ವರಿ ಅಪ್ಪೆ ಮುಲ್ಪ ನೆಲೆ ಆಯ್ನ ಎಂಚ ಪಂದು ತೂಕ ದುಂಬುದ ಕಾಲೋಡು ಚಿಕ್ಕಮಂಗಳೂರು ಜಿಲ್ಲೆದ ಮೂಡಿಗೆರೆ ತಾಲೂಕುದ ಜೇನುಗಲ್ಲು ಪನ್ಪುನ ಜಾಗೆಡು ಮಲ್ಲಪ್ಪ ಬುಕ್ಕ ಎಲ್ಲಪ್ಪ ಪನ್ಪುನ ರಡ್ಡು ಜನ ಅಪ್ಪೆನು ನಂಬೊಂದು ಪೂಜೆ ಪುರ ಮಲ್ತೊಂದಿತ್ತೇರಿಗೆ. ಅಂಚ ಮಲೆನಾಡು ಜಾಗೆಡು ಇತ್ತನ ಅಪ್ಪೆ ತುಳುನಾಡು ಆವೊಂದಿಪ್ಪುನ ಅನ್ಯಾಯನು ತೂದು ದುಷ್ಟ ಸಂಹಾರ ಮಲ್ಪೆರ ಬೋಡಾತ್ ಅಲ್ಪರ್ದು ಸಸಿ ಹಿತ್ಲು ಪನ್ಪುನ ಜಾಗೆಡು ಭಗವತಿ ಪನ್ಪುನ ಪುದರ್ಡು ನೆಲೆ ಆಪೆರಿಗೆ. ಅಂಚನೆ ಅಲ್ಪರ್ದು ತನ್ನ ಬಂಟೆ ಆಯ್ನಂಚಿತ್ತಿನ ಗುಲಿಗನಲೆ ತೊಂದು ಬರ್ಪೇರು. ಅಂಚ ಬನ್ನಾಗ ಬೆಲಲು ಗ್ರಾಮದ ಆರಿಕೋಡಿಗೆ ಎತ್ತನಾಗ ಬಚ್ಚೆಲು ಕಮ್ಮಿ ಮಲ್ಪೆರ ಬೋಡಾತ್ ಮರತ್ತ ತೀರ್ಥ ಕುಳ್ಳುಬೇರಿಗೆ. ಅಂಚ ಅಪ್ಪೆನ ಭೂರಕ್ಷಕೆ ಆಯ್ನಂಚಿತ್ತಿನ ನಾಗದೇವೇರ್ಲ ಅವ್ವೇ ಭೂಮಿಡಿ ಇಪ್ಪನಾಗ ನಮಲ ಮುಲ್ಪನೆ ನೆಲೆ ಹಾಕ ಪಂದು ಅಪ್ಪೆ ಚಾಮುಂಡೇಶ್ವರಿಲ ಅಂಚನೆ ಆರ್ನ ಬಂಟೆ ಆಯ್ನಂಚಿತ್ತಿನ ಗುಲಿಗೆಲ ನೆಲೆ ಆಪೆರಿಗೆ. ಅಂಚಾದ ಬಂದುಲೆ ಆರಿಕೋಡಿದ ಅಪ್ಪೆಗೆ ರಡ್ಡು ದೂತೆರ್ ನಕ್ಲು ಉಲ್ಲೇರು. ಅವು ಎದುರುಡು ಗುಲಿಗ ದೈವ ಅಂಚನೆ ಪಿರೌಡು ನಾಗದೇವೇರು ಉಲ್ಲೇರು. ಅಂಚನೆ ಬಂದುಲೆ ಮುಲ್ಪ ದೇವಿ ಒರ್ಂಬ ಅವತಾರಡು ದುಷ್ಟೆರೆನು ಸಂಹಾರ ಮಲ್ತೇರು ಪನ್ಪುನ ಸೂಚನೆದಂಚನೆ ಒಂಜೇ ಮರತ್ತ ಮುದೆಲಡು ಒಟ್ಟಿಗೆ ಒರ್ಂಬ ದೈ ಮರಕ್ಕಲು ಉಲ್ಲ ಅಂದು ಬಂದುಲೆ ಒಂಜಿ ಗೋಲಿದ ಮರತ್ತ ಮುದೆಲಡು ಮಲ್ಲಿಗೆ ಸರೋಲಿದ ದೈ ಅಂಚನೆ ಕೆಂಡೋಲಿಗೆ ಕಿನ್ನಿಗೋಲಿ ಬಚ್ಚಿರೆ ಕಾಯೇರು ಬುಕ್ಕ ರಾವು ಬೀಜ ಮಾದೇರು ಇಂಚ ಒಟ್ಟಿಗೆ ಒರ್ಂಬ ಮರ ದೈಕೊಲು ಒಂಜೇ ಮುದೆಲಡು ಉಲ್ಲ ಇಂದು ಅಲ್ಪದ ಕಾರ್ಣಿಕದ ಮಹತ್ವನು ತೋಜ್ಪಾಪುಂಡು. ಅಂಚನೆ ಬಂದುಲೆ ದೇವಿನ ಪೂಜೆಗೆ ದುಂಬು ಈ ಮರಕ್ಕೆ ಪೂಜೆ ಮಲ್ಪುನ ಕ್ರಮ ಉಂಡುಗೆ. ಅಂಚನೆ ಉಂದೇನು ಪೂಜೆ ಮಲ್ತೊಂದಿಪ್ಪುನ ಸಂಸಾರ ಸುಮಾರು 40 ವರ್ಷರ್ದಲ ಪಿರಾಕರ್ದು ಉಂದೇನು ಆರಾಧನೆ ಮಲ್ತೊಂದುಲ್ಲೇರಿಗೆ. ಉಂದೇನು ಆರಾಧನೆ ಮಲ್ಪುನಂಚಿತ್ತಿನ ಡೊಂಬಯ್ಯ ಗೌಡ್ರು ಒಕ್ಕೇಲು ಬತ್ತನಾಕಲು ಅಂಚ ಮುಗುಲೆಗೆ ಸುರೂಕು ಮುಲ್ಪದ ಕಾರ್ಣಿಕದ ಬಗ್ಗೆ ತೆರೆದಿಜ್ಜಾಂಡಿಗೆ. ಅಂಚ ಈ ಡೊಂಬಯ್ಯರಿಗೆ ಅಲ್ಪದ ಕಾರ್ಣಿಕದ ಬಗ್ಗೆ ಪ್ರಶ್ನೆಡು ತೋಜಿದು ಬತ್ತನಿಗೆ. ಅಂಚ ಐನು ಆರಾಧನೆ ಮಲ್ತಂಡ ಎಡ್ಡೆ ಆಪುಂಡು ಪಂದು ಪನ್ಪೆರಿಗೆ. ಅಂಚ ಬಡ ಪತ್ತದ ಜೀವನ ಇತ್ತಂಡಲ ಮರತ್ತ ಮುದೆಲಡು ಸುತ್ತಿಯದೀರ್ದು ನಂಬೊಂದು ಇಪ್ಪೇರಿಗೆ. ಅಂಚನೆ ಉಂದೇನು ಊರುದಗುಲ್ಲ ನಂಬ್ಯರ ಸುರು ಮಲ್ಪೇರಿಗೆ. ಅಂಚ ಕ್ರಮೇಣ ಊರುದ ಬುಕ್ಕ ಭಕ್ತಿಯರ್ನಕ್ಲೆನ ಸಹಕಾರೋಡು ದೇವಸ್ಥಾನ ಆಪುಂಡಿಗೆ. ಅಂಚನೆ ಬಂದುಲೆ ಡೊಂಬಯ್ಯ ಗೌಡ್ರನ ಮಗೆ ಆಯ್ನಂಚಿತ್ತಿನ ಅಲ್ಪದ ದೇವಸ್ಥಾನದ ಧರ್ಮದರ್ಶಿ ಆಯ್ನಂಚಿತ್ತಿನ ಹರೀಶ್ ಗೌಡ್ರು ಅಲ್ಪ ಅಭಯ ನುಡಿ ಕೊರ್ಪೆರು. ಅವು ವಾರದ 2 ದಿನ ಮಂಗಳವಾರ ಬುಕ್ಕ ಐತಾರ ಇಪ್ಪುಂಡು. ಅಂಚನೆ ಮುಲ್ಪ ಗುಲಿಗಾಗ್ ಪೊರಿ ಮಾತ್ರ ಬಳಸುನಗೆ ವರ್ಷೋಡು ಒಂಜಿ ದಿನ ಮಾತ್ರ ಗುಲಿಗಾಗ್ ಬಿಂದು ಕೊರ್ಪೇರು. ಅಂಚನೆ ಬಂದುಲೆ ಡಾಕ್ಟರ್ ನಗ್ಲೆಗೆ ಆವೊಂದು ನಂಚಿತ್ತಿನ ರೋಗ ಸಮಸ್ಯೆಲೆಗಿಲ ಮುಲ್ಪ ಪರಿಹಾರ ತಿಕ್ಕದಂಡು. ಅಂಚನೆ ನೀರು ಇಜ್ಜಂದು ನಗ್ಲೆಗೆ ಬೋರುಡು ನೀರು ಅಂಚನೆ ಬೇಲೆ ತಿಕ್ಕಂದು ನಗ್ಲೆಗೆ ಬೇಲೆ ಇಂಚ ಸುಮಾರು ಜನಕ್ಕೆ ಸಮಸ್ಯೆಲೆಗೆ ಪರಿಹಾರ ತಿಕ್ಕದಂಡುಗೆ. ಇಂದು ಬಂದುಲೆ ಆರಿಕೋಡಿ ಅಪ್ಪೆ ಚಾಮುಂಡೇಶ್ವರಿ ದೇವಸ್ಥಾನದ ಬಗ್ಗೆ ಮಾಹಿತಿ. ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಅಂಚನೆ ಆಯ್ನಾತ್ ಜನಕ್ಕೆ ಶೇರ್ ಮನ್ಪುಲೆ ಅಂಚನೆ ನಮ್ಮ ಚಾನಲ್ನೇ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬಂದುಲೆ. ಧನ್ಯವಾದ.